ಇನಿಯನ್ನ ಅಣ್ಣನ ಮಗನ ಬರ್ತ್ಡೇ ಅಂಚ ಇಲ್ಲಡೆ ಕೇಕ್ ಅಂತದು ಕಟ್ ಮಲ್ತ ಅಂಚೆನೆ ಬೊಕ್ಕ ದಾದ ಪಂಡ ಕೇಕ್ ಕಟ್ಟಿಂಗ್ ಆಂಡ್ ಐರ್ದ್ ಬೊಕ್ಕ ಜೋಕುಲೆ ಪೂರ ಪಿದೈಗ್ ವನಸ್ ಪೋಡ್ ಬಂದು ಜೋಕುಲು ಪೂರ ಪಂಡೇರ್ ಅಂಚೆ ಎಂಕುಲು ಪೂರ ಒಟ್ಟುಗು ಸೇರ್ದ್ ಕೇಕ್ ಕಟ್ಟಿಂಗ್ ಆಯ್ ಬೊಕ್ಕ ಪಿದೈ ವನಸ್ಗ್ಲೆ ತೊಂಪೊಯ್ಯ ಜೋಕುಲೆಗ್ ಡಿನ್ನರ್ಗ್ ಪಿದೈಲೆ ತೊಂಪೊಯ್ಯ. ಇತ್ತೆ ಎಂಕುಲು ಡಿನ್ನರ್ಗ್ ಪಿದೈ ಪೋಂದುಲ್ಲ ಜೋಕ್ಲೆ ಮಾತೆರ್ಗ್ಲ ಪಿದೈಗ್ ವನಸ್ ಮಲ್ಪೊಡ್ಗೆ ಅಂಚ ಜೋಕ್ಲೆನ್ ಪೂರಲೆ ತೊಂಪೊಂದುಲ್ಲ ಯಾನ್ ಎನ್ನ ಜೋಕುಲು ಅಕ್ಕನ ಜೋಕುಲು ಬಾವೆ ಬಕ್ಕ ಅಮ್ಮ ಬಕ್ಕ ಅಣ್ಣನ ಬೊಡಿದಿ ಅಣ್ಣನ ಜೋಕುಲು ಎಂಕುಲು ಪೋಂದುಲ್ಲ ಪಿದೈಗ್ ಡಿನ್ನರ್ಗ್